ನಮಸ್ಕಾರ ಮಾತೆರೆಗ್ಲ, welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯ. ಗೈಸ್, ದಾದೆ ಗೊತ್ತುಂಡೆ, ಇನಿಯಾನ್ ದೂರ ಬೈದಿನಿ ಪಂಡ ನಮ್ಮ ಊರ್ದ ಗ್ರಾಮ ದೇವೆರಾಯಿನ ವಿಷ್ಣುಮೂರ್ತಿ ದೇವಸ್ಥಾನಗ್ ಬೈದೆ. ಇಂದೆ ಒಂದು ವಿಷ್ಣುಮೂರ್ತಿ ದೇವಸ್ಥಾನ, ನಮ್ಮ ಊರ್ದ ಗ್ರಾಮ ದೇವೆರ್. ಆ ಇಚ್ಚಿಂದೆ ಮಮ್ಮಿಲ ಯಾನ್ಲ ಬೈದಿನಿ. ಆಗತುಲೆ ಗೈಸ್, ಏತ್ ಶೋಕುಂಡು ಪನ್, full greenery greenery. ಮಸ್ತ್ ದಿನಡ್ದು ಎನ್ನೊಂದಿತ್ತ ಬರೋಡು ಬರೋಡು ಪಂದು, ಇನಿ ಎತ್ತಂಡು ಬರ್ರೆ. ದಾದೆ ದಾದೆ ಮಮ್ಮಿ? ಅಂದು ಇಜಿಂಡಲ್ಲ ಟೆಂಪಲ್ ನಮಕ್ ಕಾರ್ದ ಮುದೆಲ್ಡಿ ಉಂಡು. ಸಾರಿ, ಟೆಂಪಲ್ ನಮಕ್ ಕೈತಲ್ ಗೈಸ್. ನಮ್ಮ ಮಿತ್ತ ಸ್ಟಾಪ್ ಆಂಡ ಲಾಸ್ಟ್ ಸ್ಟಾಪ್ ನಮ್ಮ ಜಾರದಲ್ಪ ದೇವಸ್ಥಾನ ಉಂಡು. ಆಂಡ ಪನ್ಪೆರತೆ, ನಮಕ್ ಪುರ್ಸೊತ್ತಿಜ್ಜಿ ಬರ್ರೆ ಅಂಚಾಣ್ ಅಂಚಾಣ್. ಸೊ ಅಂಚ ಏನೋ ಒಂದಿತ್ತ ಬರೋಡು ಬರೋಡು ಪಂದು, ಇನಿ ದೇವೆರ್ ದಯಟ್ ಎತ್ತಂಡಿನಿ. ಹ್ಞೂ ಸೊ ಮುಲ್ತ ಪ್ಲೇಸ್ ತೋಷ್ಪವೆ ಗೈಸ್. ಪಿಕಾಕ್ ಪೋನುಂಡು ತುಲೆ, ಸುಮಾರು ಉಂಡು. ಎಕಡೆ ಬನ್ನಾಗ ಸಾದಿಡ್ ಮಸ್ತ್ ದಿಕ್ಕುಂಡು. ಇರೆ ಲೆತ್ತಿನ ಮಲ್ಲಿಕಾ ಮಲ್ಲಿಕಾ ಕಂಡ. ನಮ್ಮ ಬತ್ತದಿಲ್ಲಾಗ ಮುಟ್ಟಿ ಅಂದೆ ಮುಲ್ಪ ಈ ಮೆರೆಂತುಲೆ ಮಲ್ಲಿಕಕ್ಕನ್ ಪೂತ ಬುಕ್ಕೆ ಪತ್ತೊಂದಿಲ್ಲ, ಬುಕ್ ಪತ್ತೊಂದೇರು. ಇಂದೆ ಇಡತುಲೆ ಪೋಯಿನಲ್ ತುರ್ದು ಒಂಜಿ ದೈ ಪತ ಮರಂದ ಪೊಂಗಾರದ ತಪ್ಪು ತುಬಲೆ, ಪೊಂಗರ ತಪ್ಪು ಶೀತೊಗ್ಗೆ. ಅಲ್ಪ ಒಂಜಿ ಇಲ್ಲ ಅಡಿತ್ತುಂಡು, ಪಿದೈಡು ಕರ್ತು ವಾರ್ದಿತ್ತೇರು. ಐಲ ಬುಡ್ಜರ್ ಪೋನಾಗನೆ ಪೊನಂತೇರು. ತುಬಲೆ ಅವರ ಪೊಂಗರ ತಪ್ಪು ನೀಂದು ಶೀತಾಗ ಮಲ್ಲಿಕಕ್ಕಾಗ ಶೀತ ಆತನಿಗೆ. ಹೆಂಗದು ಬಾಲೆ? ಜೋಕ್ಲಿಗೆ ಶೀತಾಗ ಆಪ್ಲತೆ. ಚಾ ತುಜಿ ನನ್ನ ಚಾ ಪರೋಡಿತ್ತೆ. ಕೈ ಮುಗಿದ್ ಬತ್ತ. ಸಂಡೇ ನಮ್ಮ ಕೆಲವು ಪ್ಲ್ಯಾನ್ ಪಾಡ್ ನಾವೇ, ಅಡೆ ಪೋಡು ಇಡೆ ಪೋಡು. ಯಬ್ಬಾ ಮಮ್ಮಿ, ಎಂಕ್ ಜೀಬ್ರಾ ಉಂತುದಿಲ್ಲ ಕಾತುಂಡು ಅಲ್ಪ. ಸಂಡೆ ಪ್ಲಾನ್ ಪಾಡ್ನು ಇಂಕುಲು, ಅಡೆ ಪೋಡು ಇಡೆ ಪೋಡು. ಈ ಬರ್ಸ ಓಡೆ ಬಾರ್ಲ ಉಡ್ಪುಜಿ. ಪುಣ್ಯಗು ಟೆಂಪಲ್ ಪೋದು ಬನ್ನೇಟ ಬರ್ಸ ದಿಕ್ಕಿ ಜತೆ ನಮಕ್. ಬರ್ಸಾಗೆ ಅಪ್ಲಿಕೇಶನ್ ಪಾಡ್, ಸಂಡೆ ಬರ್ಸ್ಪಿನ್ ಬರ್ಸಿ ಬರ್ಸ. ಅದೇ. ಬರ್ಸಾಡ ಬಾನ ಆಯ್ತದ, ಬರ್ಸ ಆರೋಚು, ಬಾಕಿ ದಿನ ಬರ್ಸ. ಅಪ್ಲಿಕೇಶನ್ ಏರೆಗ್? ವರುಣ, ವರುಣ ದೇವರೇ ಪಾಡೋಡ ಅಂದೆ. ಇತ್ತೆ ಕೂಡ ಮುಗಲ್ ಪಾಡ್ದುಂಡು, ಇತ್ತೆ ಕೂಡ ಬರ್ಸ ಬರ್ಪುಂಡು. ಎಂಕ್ಲ ಪ್ಲಾನ್ ಪೂರ ಫ್ಲಾಪ್. ಮಲ್ಲಿಕಕ್ಕ ಚಾದಿಲೆ, ಮಲ್ಲಿಕಕ್ಕ ನಾ ಚಾ ಪರ್ಪುನು. ಮಲ್ಲಿಕಕ್ಕಲೆ ಬರ್ಪುನು ಚೂರು. ಮಲ್ಲಿಕಕ್ಕ ಪರೋಟ ಮಂತೊಂದು. ಪರೋಟ ತೋಜಿ. ಪರೋಟ ತೋಜುಂಡು. ಈ ರಡ್ಡೊಲ್ಲ ರೆಡಿಮೇಡ್ ಪರೋಟ ಅವೆ. ಪೋಸ್ ಪರ್ಪುರುದು ನಾಗ ಆರೆ ಮಲ್ತೀನಿ ಇಂದೇನು ನೋಡು. ಪರೋಟ ಆಬಕಲ್ಪ ಆಮೇಲೆ ಚಾ. ಸ್ಪೆಷಲ್ ದಾದೆ ಗೊತ್ತುಂಡೆ ಪರೋಟಾಗ್? Mummy chicken green masala ಮಲ್ದೀರ್, ಅಡ್ಡ ಪಾಸ ಇರೆ ಒಂಜಿ ಆಮೇಲೆ ಆಮೇಲೆ. ಇಲ್ಲ, ವಿಡಿಯೋ ಬಂದಾಯ್ಜಿ. ಸೊ ಪರೋಟಾಗ್ ನಮಕ್ ಮಮ್ಮಿ ಗ್ರೀನ್ ಮಸಾಲ ಮಲ್ದೇರು, chicken green masala. Okay guys, ಇವೆಟ್ ಪರೋಟ ಎಲ್ಲ ರೆಡಿ ಆಂಡು. ನಮ್ಮ ನನ್ನ ತಿನ್ಪ ತಿಂದು ತಿನ್ನಗ ತಿಕ್ಕೋ, ಓಕೆನಾ ಗೈಸ್? ಬಲೆ ಚಾ ಪರ್ಕಂದೆ. ಬೆಚ್ಚ ಬೆಚ್ಚ ಪರೋಟ plus chicken gravy ಉಂಡು. ನಾನು ಗ್ರೇವಿ ಒಂಚೂರು ಜಾಸ್ತಿ ಮಾಡ್ತದೆ, ಪಂಡ ಎಂಕ್ ಪರೋಟಾಗ್ ಗ್ರೇವಿ ಒಂಚೂರು ಮಸ್ತ್ ಇಷ್ಟ. ಆ್ಯಂಡ್ ಚಾ ಬಲೆ ಚಾ ಪರ್ಕ. ಮೇರು ಸ್ವಸಹಾಯ ಸಂಘದ ಲೆಕ್ಕ ಹುಲ್ಲಿಯರು ಚಾ ಪರ್ನಾಗ ಪಕಡೆ ಬನ್ನಿ. ಯಾರು ವಾಸಂಗಡ್ಲಿಜ್ಜೇರು. ಆಂಟಿ ಮಲೆ ಚಾ ಬರ್ಕ ಏಪ they ಅಂದೆ. ಸೊ ಮೇಡಮ್ ಮೇಡಮ್ ಸ್ವಸಹಾಯ ಸಂಘದ ಲೆಕ್ಕ ಕುಲ್ದಿರತ್ತೆ ಆರ್ ನನ್ನ ಲೆಕ್ಕ ಮುಗಿಯಾಡು. ನೀರು ಚಾ ಬದ್ ಲೆಕ್ಕ ಅಂತಾರ ಅಪ್ಪಾಜಿ. ಪೋಸ್ ಗೈಸ್, ಪೋಸ್ ಅಲ್ಲಿ. ಆಹಾ, ಸೂಪರ್ ಆತನ ಕಜಿಬು. 400 ರೂಪಾಯಿ ಆಗುದಾ? ಹ್ಮ್. ಇದು ಶೋಗ 400 ರೂಪಾಯಿ ಆಗುದು. ಸೂಪರ್ ಸೂಪರ್. ಬಾಕಿ ಹಾಕು, ಬಾಕಿ ಹಾಕು. ಯಬ್ಬಾ, ಏಟು ಪಾಪದಲಕ್ಕ ಕುಲ್ದಿರು ಒಂಜಿ ಚಾ ಬರ್ರೆ. ಈಗ ಕುಲ್ ತಿರ್ತು ಕಾರ್ವೆ ನಾವು. ಆಯ್ನ. ತಿರ್ತುಗುಲೇರ ನೀ. ಇರೇನೆ ತಿಟ್ಟುಗುಲೇರ ನೀರು ಶಿಷ್ಟುಡು ಕುಲ್ದೇರು ಮಸ್ತ್. ಏನ್ ಕಾಂಬಿ ಕಾಂಬೆ ನಾವು. ಒಂದೀತೆ ರಡ್ಡು ಪರೋಟ ತಿಂಡ. ಒಂದೊಂಜಿ ಬೈ 6 ಗಂಟೆ ಮುಟ್ಟ ನೋಡು ಒಂದಿಜ್ಜಿ. ಅದೇಮಿ ಅದೇಮಿ? ದಾದನ ಎಂಟು ನೋಡು ಮಧ್ಯಾಹ್ನ. ಹ್ಮ್, ಅರೆ ಎಂಕು ನೋಡು ಒಂದಿಜ್ಜಿ. ಒಂದೊಂಜಿ ಬರ್ಸ ದಿನೋಲ ಬರ್ಪಿನ ಪ್ಲಾನ್ ಪಾಡ್ನ ಪೂರ ಫ್ಲಾಪ್ ಆವು. ಅಲ್ಲ. ಮಮ್ಮಿ ಮಿಷಿನ್ಡ್ ಕುಂಟು ಪಾಡ್ದೆ ಬಂಡೇರು. ಸೊ ಅಂಚೆತ್ತೆ ಅವೇನು ದೆತ್ತದ್ದು ಮಿಕ್ಕಿತ್ತ ಆಜಿರ್ದು ಬರೋಡು. ಮಿಷಿನ್ ಹಿಡ್ದು ದೆತ್ತದಾಂಡು ಒಂದೇ ಮಿತ್ತು ಪಾಡ್ರ ಪೋಡು ದೊಂಬುಂಡು ಆಂಡಲ್ಲ ಪಂಡ್ರಾಪ್ ಜೊತೆ ಬರ್ಸದ ಏಪ ಬರ್ಪುಂಡು ಏಪ ಪೋಪುಂಡು. ಇತ್ತೆ ದೊಂಬಿತ್ತನ ಒಂತೆ ಪೊರ್ತಾನಾಗ ದಬ್ ದೊಡಪಡ ದೊಡಪಡ ದೊರಿಯು ಬರ್ಸ. ಜಾಲುಡು ನಡಪೆರ ಪೋಡಿಗೆ ಆಪುಂಡು ಜಾರು ನೆಟ್ಟು. ಬ್ಲೀಚಿಂಗ್ ಕಂದೇರು ಪಾಡ್ಜೆರ್ ನಲ್ಲವು. ಊರನ್ನಿಲ್ಲದ ಕುಂಟುಲ ಉಲ ಆಜಿಡ್ದೇರು ತೆಲಿಕ್ಕೆಲ್ಲ ಹೋಗ್ತೀವಿ. ಮುರಣಿ ಹಾಜಿಡ್ ದಿನ ಕುಂಟು ನುಂಗುದು ನಾಂದು ಅವೇನು ದೆತ್ತದು ಉಂದೇನಿತ್ತ ಆಜಿಡೋಡು. ಯಮ್ಮ, ಇಂಗ್ಲ ಸ್ಲ್ಯಾಪ್ದ ಮಿತ್ತು ತಿರ್ತದಿಯರ ಜಾಗ ಇಜ್ಜಾ. ಸೊ ಅಂಚಾದು ಸ್ಲ್ಯಾಪ್ದ ಮಿತ್ತು ಪೂರ ಉಂಡು ತೆಪ್ಪು ಅವು ಉಂಡು ಪೂರ. ನಿಟ್ಟು ಒಂಜಿ ಶೀಟ್ ಪಾಡ್ನೇರ್ದು ಎಂಕುಲು ಪ್ಲಸ್ ಪಾಯಿಂಟ್ ಎಂಕ್ಲೆ ಬಚಾವು. ಕುಂಟಾಜಿಡ್ರೆ ಪೂರ ನುಂಗುದು ಮುಂದೆ ಪೂರ. ಯಾನ್ ದಾಯ ಮಲ್ಪುಜಿ ಪಂಡ ನೆಕ್ಕೆ ಯಾನ್ ಆತು ಶೋಕು ಆಜಿಡ್ದಿನ ಡ್ರೆಸ್ಸನ್ನು ಪೂರ ದೆತ್ತದು ಆಮೆ ಕಾಜಿರುವೇರು ದಯಪಡ ಮೇರೆ ಗುಂಡತಿ. ಚೂಡಿದಾರದ ಟಾಪ್ ಒಂಜಿ ಕಡೆ ಇತ್ತಿನ ಒಂಜೇ ಕಡೆ ಟುಪ್ಪೋಡು. ಚೂಡಿದಾರದ ಟಾಪು ನೈಟ್ ಇತ್ತಿನ ನೈಟಿ ಒಂಜೇ ಕಡೆ ಟುಪ್ಪೋಡು. ಇಂದು ಟೀ ಶರ್ಟ್ ಇತ್ತಿನ ಟೀ ಶರ್ಟ್ ಒಂಜೇ ಕಡೆ ಟುಪ್ಪೋಡು. ಅಂಚೊಪ್ಪೋಡು ನುಂಗುನ ತಾವು. ಇಂದು ಒಂಜಿ ಮೂಲು ಒಂಜಿ ನೈಟಿ ಮೂಲು ಐತೆ ಇಟ್ಟು ಒಂಜಿ ಚಡ್ಡಿ ಐತೆ ಇಟ್ಟು ಒಂಜಿ ಇಂದು ನೈಟಿ ಐತೆ ಇಟ್ಟು ಒಂಜಿ ಇಂದು. ಅತ್ತಿ ದಾದೆ ನೆಟ್ಟಿ ಪೂರ ಮಾರಾಜಿ ಪುನ ಇರು ಪೂರ ನೈಟಿ ದಾನೆ ಸೆಟ್. ಪಡ. ಜಪ್ಪುಲೆ ಯಾನ್ ಆಜಿಡ್ಜಿ ಅನ ಆಜಿಡ್ ನೀನು ಪೂರ ದೆತ್ತದು ಆಜಿಡಿಗೆ ನಾನು ಎಟ್ಟು ಬಂದಿಂದೆ. ನಾಪೋದ ನಂದ ಇಂಜಾನ್ ಕುಡು ಗೊತ್ತುಂಡ ಇಂಚ ಕೈಟ್ ಮುಟ್ಟು ಮುಡ್ಚಿ ಇಂದ ಇಂಚ ಇಂಚ ಕಾಡು ಇಂಚ ಮಾಡ್ತಾರೆ. ಆವು ಇಬಾ ಓಲು ತೂಂಡಲ ಪಚ್ಚೆ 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 ಶೋಕುಂಡು ಮಾತ. ಓ I ಸವಾಸ್ ಬಳ್ಳಿ. ಬಳ್ಳಿ ಮಮ್ಮಿ ಬ್ಲೀಚಿಂಗ್ ಪೌಡರ್ ಜೈ. ಯಾನ್ ಲಕ್ಕುಂದೆ ನೇ ಅಜ್ಜಿ ಅಜ್ಜಿ ಬರ್ಪಿನಿ ಅಜ್ಜಿ ಬರ್ಪಿನಿ. ಬುಸ್ ಬುಸ್ ಬುಸ್. ಅಯ್ಯೋ నేను ಮುಲ್ಪతుಲೆ ಒಂಜಿ ಪೂ ಏತ್ ಶೋಕ್ ಆತನು ಶೋಕ್ ತೋಜುನತೆ ಅವು ನರ್ಸರಿ ಕೊಂಡು ಇಂಕ್ ನರ್ಸರಿ ತುಲ ನರ್ಸರಿ ತುಲ ಕಾಪುಂಡು. ನರ್ಸರಿ ಇತ್ತಿನ ಅರ್ಧಕ್ಕೆ ಅರ್ಧ ಬಸ್ ಉಂಡು ನೆಪ್ಪೆಲ್ ತಿಂಕ್ ಮುರಿಯ ಈ ಪಂದು ಬಂದಲ್ಲ ಗಡಿದೆಪ್ಪುನು. ಐಕ್ಲ ಇಂಕ್ ನಡ್ದಾದೆ ಇರ್ನದ ಅಂದದ ಮಂತೆ ಆ ಮುಟ್ಟರ್ನೆ ಒಪ್ಪುಜಿರ್ನದ ಇನ್ನು ಯಾವ್ದು ಮಲ ಮಲ ತಿಮ್ಮರಲ್ಲಕ್ಕ ಮಮ್ಮಿ. ಹೌದು ಕಷದ ತಿಮರೆಯ. ಕಚ್ಮನ್ ಪೊಲಿ ಐನು. ಅವು ಗೊತ್ತುಂಟು ವಿಷಯ ಗೊತ್ತಿದೆ ದಾದಾನಿ. ಮಕ್ಕ ಪತ್ತು ನರ್ತಾರ ಕಂತದು ಇನ್ನೊಂಜಿ ಪೂಜಲೆ ಭಾರಿ ಕ್ಯೂಟ್ ಎನ್ನ ಫೇವ್ರೇಟ್ ಒಂದು. ಮಲ್ಲಿಕಕ್ಕ ಬ್ಲೀಚ್ ಪಾಡೊಂದಿಲ್ಲ ತೋಪಾಯ ಅಕ್ಕ ಬ್ಲೀಚ್ ಪಾಡೊಂದಿಲ್ಲೇರು ಬ್ಲೀಚ್ ಪಾಡ್ರೆ ಮೊಕ್ಲೆಗ್ ಕೆಸರ್ದೆ ನಿಕ್ಕ ಪೂರ ಫೋನ್ ತಿಕ್ಕುನಿ ಅಂತ ಮಮ್ಮಿ ಎನ್ನ ಚಪ್ಪಲ್ ಬಾರ್ದಿನಿ ಬನ್ ಪಂಡೇನೇ ಪಂಡಿನ ಗೈಸ್ ಬುಡ್ಕ ತಿರ್ತು. ಅಯ್ಯೋ ಪಾಪಯ್ಯ ಬಾಬಾ ತಾಗಣೇಮಿ ಮಮ್ಮಿ. ತಾಕಂದ್ರೆ ನರಮ ಆಯ್ತಾ? ಮನಿ ಯಾನು ಮೊಬೈಲ್ ದಾಕದ್ ಪೋತೆ ಬೈದರೆ ಗೊತ್ತು 3 ದಿನ 3 ದಿನ ಇತ್ತು ನಾನು ಪಾಡುವವೆ. ಆ ಮಮ್ಮಿ 3 ದಿನ ಇತ್ತಿನ ಪಾಡುವೆ. ಪಾಡಿ ಐಕ್ಯತೆ ಉಪ್ಪುನು ಪಾಡ್ಯಾರ ಪಾಡ್ಯಾರ ಉಪ್ಪುನ. ಏನ್ ದಿಬ್ಬ ಗುಜ್ಜ ಬುರ್ಲ ಕಾಣು ಮಮ್ಮಿ ಚಾಂಡಿ. ಇಜ್ಜಿ ಇಜ್ಜಿ ಚಂಡಿ ಐನಾತ್ರ ಮಮ್ಮಿ ಅವತ್ತು mummy bleach last time ಹ್ಯಾಂಗ್ ಅಂತಿತ್ತೈತಿ. ಅಲ್ಲೇ ಮಮ್ಮಿ ಮೀನು ಪತ್ತೊಂದುಲ್ಲೇರು ಮೀನು ಇದು ಪಾಡೋ ಒಂದು ಪ್ಲೇವೇ. ಅದಂಡ ಬ್ಲೀಚ್ ಪಾಡ್ದು ಏತ್ ಪಾಡ್ದು ನೋಡಿ. ಅರ್ಧ ಗಂಟೆ ಏನಾದ್ರು ಬರ್ಸ ಬರ್ತೀವಿ ಅರ್ಧ ಗಂಟೆ ಬರ್ಸ ಬರ್ತಾನ ಪೋಣ್ ನೀರಿಗೆ. ಅರ್ಧ ಗಂಟೆ ದಿಯೋಡಿಗೆ ಬ್ಲೀಚ್ ಪಾಡು ಆ ಕಾರಿಗೆ ಮೆಲ್ಲಾವೆ ಓ ಅಲ್ಲೇ ಕಾರಿಗೆ ಬೂಡ್ದಿನಿ ಮಮ್ಮಿ ಸುರುಕೆ ಇರ್ನ ಕಾರ್ ತಂದು ಹೋಪು. ಇದೇ ಬಿಟ್ಟೆ. ಎಂದು ಸತ್ಯ 3 ದಿನ ಏನೊಂದು ಡಿಪ್. ಅದೇ ಅಪ್ಪೆ ಬೂದಿನ ಮಂಡೆ ಯೂಟ್ಯೂಬ್ ಮಂಡೆ. ಅಪ್ಪೆ ಬೂಡಿನ ఒక ಅಂದ ಯಾ ಮೊಬೈಲ್ ದಕ್ಕದ ಬೈಜ್ಜನ. ಯೂಟ್ಯೂಬ್ ಎಂದು ఒక ಮಲ್ಪೆರ ಆಪುಜು ಅಂದದು. ಮಮ್ಮಿ ಮೊಬೈಲ್ ದಕ್ಕದ ಬೈಜ್ಜನ ಇರಗ ಉಪುರ ತೋಜ್ಜಿ ಬುಡ್ಕ ಮೊಬೈಲ್ ದಕ್ಕದೆ ಮೊಬೈಲ್ ಪೋಂಡ ಪೋಡಂದು ಮಮ್ಮಿ ಬರ್ಸ ಪೋಂಡು ಪೋಯಾ ಇಂಕೊಂಜಿ ಪಾರ್ಟ್ನರ್ಸ್. ನಿಕ್ ಈ ಕುಲುದು ನಿಕ್ ಪಾತೇರು ಇಂಕ್ ಬೇಲೆ ಅನ್ಪುನಾಗ ಪಾತೇರ ಬಚ್ಚುಡವ ನಿಕ್ ಕುಲುದು ರಾಗ ಬಾತೇರೆ ಏತ್ ಆಪುಂಡು ಇಂಕ್ ಆಪುಜು ರಾಗ ಬಾತೇರೆ. ಇಂಚ ಪಂಡ ಬೊಕ ಪನ್ಪೇರಿ ನೆರೊಂದೆ ಪುನುಂದು. ಪನಡಿ ನೇರ್ಪಿನ ಗೊತ್ತಾಪುಂಡು ದಾದಿಗೆ ನೇರ್ಪಿನ. ಎಂಕ್ ಆಕ್ಚುಲಿ ಪಾರ್ಟ್ನರ್ಸ್ ಪಾರ್ಟ್ನರ್ಸ್ ಲಿಜ್ಜರಿ ಗೈಸ್ ಒಂಜಿ ತಿರ್ಗೆರ ಪೋಲಿ ಬಣ್ಣ ಮೇರೇ ನೆರಂದೋಡು ಬಲೆ ಬಲೆ ಬಲೆ. ಸುಧಾನೆ ಪಂದ ಈ ನಮ್ಮ ಉಂಡು ಅಕ್ಲೆ ಲೆಪ್ಪುನು. ಏರುಲ್ಲೇರಿ ಎಂಕ್. ಲೆಪ್ಪುನು ಫ್ರೆಂಡ್ ಅಕ್ಲೆ. ಏರುಲ್ಲೇರಿ ಎಂಕ್ ಫ್ರೆಂಡ್ಸ್ ಏರುಲ್ಲೇರು ಬಲ್ಲೆ ತಿರ್ಗೆರ ಪೋಪುನಂಚಿನ ಫ್ರೆಂಡ್ಸ್ ಏರುಲ್ಲೇರು ಬಲ್ಲೆ ಪಲ್ಲೆ ಇರೇ ನೆರಂದೋಡು ಮೇರೇನು ಕಾಪುವೆ ಏನು. ಅಂಡ ಅಕ್ಲೆ ನಿಕ್ ತಿರ್ಗೊಂದೆ ಬೋಡು ಅಕ್ಲೆ ತಿರ್ಗೆರ ಮನಸ್ಸು. ಅಂಚ ಮೇರೆ ಕೊಂಬು ಮೇರೇನೆ ಕಾಪುವೆ ಬಲೆ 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 ಬಂದು ನಟ್ಟು ಬಲೆ ಮಮ್ಮಿ ಬಲೆ ಮಮ್ಮಿ. ಬರ್ಸ. ಅಂಚ ಮೇರೆ ಒಂಚೂರು ಗತ್ತು ಬೈದಿ ಮೇರೆ ಅದೇ ಅಮ್ಮಿ. ಒಂದು. ಅಂಚ ಲೆಪ್ಪು ನಾನು ಎನ್ನ ಫ್ರೆಂಡ್ ಉಳ್ಳಾಲು ಈ ನೆತ್ತ ಇಲ್ಲಡೆ ಉಳ್ಳಾಲು ಅಲ್ಲಿ ಆಕ್ಚುಲಿ ಆ್ಯಪಲ್ ಉಪ್ಪುಜಲ್ ಇಡೀ ಉಳ್ಳಾಲು. ಅಲ್ಲ ತಿರ್ಗೊಂದು. ಇನಿ ಉಳ್ಳಾಲು ಯಾಕೆ ಇತ್ತ ಕಾಲ್ ಬತ್ತ ನಿಂಗಲ್ಲ ಪೋಯಿ ಮೇರೆ ಒಂಜಿ ಪ್ರಾಮಿಸ್ ಮಲ್ದೇನಲ್ಲ ತೊಂಪೋಪೆ ಅಂದು. ಎಂಕ್ ಪ್ರಾಮಿಸ್ ಬರ್ಚಿ ಈ ಪೋ ಈ ಪೋ ಅಪ್ಪ ಬನ್ನ ಪಪ್ಪ. ದಾದೇನು? ನಿಕ್ ದಾದ ಬೋಡು. ಕಾಸು. ಕಾಸು ನನ್ನ. ಅಮ್ಮ ಅಪ್ಪ. ಸೊಂಟ ತಾಗಡೆ. ನಂದು ಪಕ್ಕಗೆ. ಎಕಡೆ ಕೇಂದೆ ಅತ್ತಿ ಇರೆಗ್ ಇಂದು ಪೂರ ಅಭ್ಯಾಸ ಇಜ್ಜೆ ಮಮ್ಮಿ, ಇರೆಗ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಉಂಡತಿ. ಬೂರ್ದತ ಬೂರ್ದ ಎಡ್ಡೆ ಎಕ್ಸ್ಪೀರಿಯನ್ಸ್. ಬೂರ್ದ ಅತ್ತು ಮಮ್ಮಿ, ಬ್ಲೀಚ್ ಬಾರ್ದು ಬಲೆಗೆ ಮಮ್ಮಿ. ಪಾಪ ಇರ್ನೊಂಜಿ ಟೇಸ್ಟ್ ಪಗ ಬಲೆ ಮಮ್ಮಿ ಒಂಚೂರು. ಮೆಚ್ಚು ನಿಂಗೆ. ಬಲೆ ಮಮ್ಮಿ. ನಿಂಗೆ. ನೇ ವೇನಪ್ಪ ಸೊಂಟ ನೀರು ಕಾಣೋಡ? ಹಾ, ನೀರು ಕಾಣೋಡ. ನಿಂಗೆ ಹೊಡ್ಚಿ ನೀರು. ಅಲ್ಲೇ. ನೀರು ಪರ್ಪಿನಡೆ ಬಿಡದಲ್ಲ, ನೀರು ಪರ್ಪಿನಡೆ ಬಿಡ ಹಾಕಿಚ್ಚಿ ಬೋಕ ಒಂದು ಕುಲ್ಲ ಅದಿಲ್ಲ. ನಿನ್ನ ಮುಟ್ಟು ಜಾರು ಮಾರ ಇದೆ. ಎಂಕೆ ಜಾರು ಜೀರೆಗೆ ಜಾರು ಬೊಕ್ಕ ದಾಯ ಆತ ಮಲ್ಲ ಚಪ್ಪಾಲ್ ಒಡದು ಬಸ್. ಯಾನದು ಚಪ್ಪಲ್ ಒಂಜಿಲ್ಲ ದೋಜ ಅವು ಚಪ್ಪಲ್ ನಿಂತಿದೆ ಸ್ಪಂಜ್ ಉಂಡು ಅಂದಾಯ್ತು. ಅಡಿಟಿ ನೀರು ಪುಚ್ಕ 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 ನೀರು ಏತು ನುಂಗುಂಡಲ್ಲ ನೀರು ಅಂಚದೇನ. ಕರ್ಪದ ಅಲ್ಪಡಿ ಇದು ಸಾಧಾರಣ ದಾಪು. ಮತ್ತೆ ಅವಸರ ಸ್ಪಂಜ್ ಮುಟ್ಟು ಬುರ್ಚಿಂಕ ಬೇತೆ ಮುಟ್ಟು ವಾಡು ಏನ ಸ್ಲಿಪ್ಪರ್ ಉಂಟು ಪಾಡು. ಸ್ಲಿಪ್ಪರ್ ಪಾಡ್ಲೆ ಬರ್ಸ ಹೋಗ್ಲೋಡ, ಸಾಕ್ಸ್ ಕೂಡ ಪಾಡುಡು ಮಮ್ಮಿ. ಹಾ, ಸಾಕ್ಸ್ ವಾಡ್ದು ಒಂದು ಬೂಟ್ಸ್ ವಾಡ್ದು ಪೂಜೆ ಮಾಡ. ಮಲ್ಲಿಕಕ್ಕ. ಜಾಲ ಅಡಿಪಡ ಹಾಕುಜಿ ಓಪಲ್ ಮಾಡ್ತಾರೆ ಅಡಿಪು ನಮ್ಮ ಬಣ್ಣನೆ ಪಚ್ಚು ಪಚ್ಚು ಅವುಲ್ಲ. ಕಾಲೇಜಿಗೆ. ಇಂಚ ಕೊಡ್ತಾನೆ ಏತ್ಲೆ ಒಂದೊಂದು ಏತ್ಲೆ ಬೇಲೆ ಅನ್ಕೋಣ. ಅವು ಬಗ್ಗೆರತೆ. ಬಗ್ಗದ್ದೆಲ್ಲ ಕುಂಡುದಿಲ್ಲ ಬೇಲೆ ಹಾಕುಜಿ ಇಂಕ್ ದೊಡ್ಡ ಕೊಡ್ತಾನ ರಾತ್ರಿ 12 ಗಂಟೆ ಊಟಲ್ಲ ಮಾಡ್ತಾರೆ. ಮಂತ್ಲೆ ಮಮ್ಮಿ, ಮಮ್ಮಿ ಇಂಚಂತ್ಲೆ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ. ಆ ರಾಜ್ಯ ಮಂತಿದ್ದೀರತ I girls I am Kanchan. Kanchan ನನ್ನ ಎಡ್ಡೆ ಮಾತ್ರ ನೆಪ್ಪುನ ಪುರ. ಆರು ದೊಡ್ಡ ಎಡ್ಡೆ ಅಜ್ಜಿನ. ಇದೇನು ಕಾಂಚನ ಕಡಪುಡೋಡು ಇರ್ ಪಂತಿನ ನೇ ಎನ್ನ ಮಮ್ಮಿ ಇರ್ನ ದೊಡ್ಡನ ಫ್ಯಾನ್ಸಿ ಫ್ಯಾನ್ ಏನು. ಖುಷಿ ಆಗ್ಬಿಡಮ್ಮ. I am ಬೂ ಬಾಗಿ I am bogie. ಬೂಗಿ. ಹ್ಮ್. ಯಾರು ಬಾಗಿ ನಾನು ಎಡ್ಡೆ ಬಿಡ ಬಂದಾಗ ಡೈಲಾಗ್. ಹಾ, ಅಡಿಗೆ ಆತನ ಸಾಯ್ತ್ರಕ್ಕ ಕೋರಿ ಕೋರಿ ಬೈಯಾಗಿ ಆತನ. Mummy, let start. Bangle Bangari Bangari bangle Bangari bangle Bangari. ದೇವರೇ ಇರಿ ಏಳಲೇ ನೋಡು ದೇವರೇ ಏಳಲೇ ಬಲ್ಲೆ ದೇವರೇ ದೇವರೇ ಏಳಲೇ ಬ್ಯಾಂಗಲ್ ಬಂಗಾರಿ ಬ್ಯಾಂಗಲ್ ಬಂಗಾರಿ. ಎನ್ನ ಪಾಪ ಮಮ್ಮಿ ಊರ್ದು ಸೊಂಟ ಬೇನೆ ಒಂದುಂಡಿ ಏನೊಂದು ಎಣ್ಣೆ ಮಸಾಜ್ ಒಂದು ಎಣ್ಣೆ ಮಸಾಜ್ ಅನ್ಕೋಣ, ಎಣ್ಣೆ ಮಸಾಜ್ ಮಾಡ್ಕೋ, ಮಮ್ಮಿ ಮಸಾಜ್ ಅನ್ಕೊಂಡತ್ತೆ. ಮಮ್ಮಿನ ಬೇರೆ ಕೊಂಚ ಎಣ್ಣೆ ಪಾರ್ದು ಮಸಾಜ್ ಮಾಡ್ಬೇಕು ಸೊ. ಅಂಜನ ಬೇರೆ ಕೂಲಿ ಮಸಾಜ್ ಅಂತಾರೆ ಬೇರೆ ಕೂಲಿ. ಸೊ ಈ ವ್ಲಾಗ್ ನಾನು ಇಡೇನೆ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ವ್ಲಾಗ್ ನಮ್ಮ ತಿಕ್ಕಗ. ಆಯ್ತಾಯ್ತಾ, ಬಾಯ್. ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಲ್ಲೆ ಮಮ್ಮಿ. ಮಲ್ಪು ನಾಕ್ ಮಲ್ಪು ಪನೋಡು ಮುಂಚಿ. ಮಲ್ಲೆ ಜಾಂಡಾರೆಗೆ ಐತ ಒಂಚೂರು ಪೂರ ಗೊತ್ತುಜಿ ಗೊತ್ತಾಡಿ. ನೀನು ಹರಿದ ಗೊತ್ತಿಲ್ಲ. ದಾದ ಗೊತ್ತು ಮಲ್ಲೆ ಇರ ಯೂಟ್ಯೂಬ್ದ ಪಲ್ಲೆ. ಈ ಅವು ಬರ್ಪುಜಿ ಬಂಡ ದಾಯಿಡು ಗೊತ್ತು ತಿಂಗೊಲ್ಗೆ ಒಂಜಿ ಲಾಗು ಪಾಡ್ ನಟ್ಟು ದಿನೋಲ ರಡ್ ರಡ್ ಒಂಜೊಂಜಿ ಲಾಗ್ ಪಾಡೋಡು. ಇಂದು ನಿಕ್ ಪುರ್ಸೋತನಾಗ ಲಾಗು ಪಾಡ್ನು. ಫ್ರೀ ಉಲ್ಲಾರ? ಯಾನ್ ಫ್ರೀ ಏಪಲ ಫ್ರೀ. ಅಪ್ಪ ನಾನು ಮೊಬೈಲ್ ಕೊಟ್ಟು ಇರಲ್ಪ ಬೇಲ್ದಲ್ಪದ ಒಂಚೂರು ಬ್ಲಾಗ್ ಮಲ್ಪಲೆ. ಯಾನ್ ಕಾಂಡೆ ಪೋಂಡ ಆ ಕಾಂಡೆ ಅವ್ನು ಕುಲ್ಲಿಯಂಡ ಒತ್ತಾರೆ ಬರಿಯ ಮುಟ್ಟೆ ಬಿಸಿ ಉಪ್ಪುವೆ ಬೊಕ್ಕ ಸ್ವಲ್ಪ. ಯಾನ್ಲ ಅವ್ಳು ಕಾಂಡೆ ಒತ್ತಾರೆ ಸ್ಟಾರ್ಟ್ ಮಾಡ್ತೆಲ್ಲ I ನಾಳೆ 4 ಗಂಟೆ ಮುಟ್ಟಲ್ಲ ಯಾನ್ಲ ಬಿಸಿ. ದಾದ ಒತ್ತು. So guys, okay, ಇಂಥ ಬ್ಲಾಗ್ ನಾನು ಇಡೇನೆ ಎಂಡ್ ಮಲ್ಪೆ. ಒಂಜಿ ಪ್ಲಸ್ ಪಾಯಿಂಟ್ ದಾದ ಪಂಡ ಇನಿ ಒಂಜಿ ಕಾಂಡೆ ಕಾಂಡೆ ಲಕ್ಕದು ದೇವಸ್ಥಾನ ಕಾಂಡೆ ಪೋಯೆ. ಕಾಂಡೆ ಲಕ್ಕದು ಒಂಜಿ ಒಂಜೋಡು 10 ಗಂಟೆ ಲಕ್ಕುನ ಇನಿ ಎನ್ ಗಂಟೆ ಲಕ್ಕದು ದೇವಸ್ಥಾನ ಕೋಡೆ ಬಂತೆ ಬಯ್ಯಾನಗ ದೇವಸ್ಥಾನ ಹೋದ ಕಾಮ. ಸೊ ಕಾಂಡೆ ಕಾಂಡೆ ಲಕ್ಕದು ಒಂಜಿ ದೇವಸ್ಥಾನ ಪೋಯತೆ. ಬಟ್ ಏಪಾರ್ ದಿಂಚ ಏನೊಂದುಲ್ಲ. ಏ ಏನು ನೀ ಅತ್ಯಾನ್. ಯಾಲ ಏನದು ಇರೇನೆ ಮುರ ನಿಂಚ ಏನ್ ಪಂದಿ ಮೇರೊಂಜಿ ಒಂಜೆ ಕೊಂಜಿ ಕಮೆಂಟ್ಸ್ ಕೊರಂದೆ ಪೊರೆ. ಯಾನೊಂದು ತಿಂಗೋಡೆ. ಹ, ಅಂಚಾದ್ ಒಂಜಿ ಕಾಂಡೆ ಕಾಂಡೆ ದೇವಸ್ಥಾನ ಪೋಯ್ತ ಒಂಜಿ ಖುಷಿ ಇತ್ತ ವಿಷಯ ಎಂಕಿ. ನನೊಂಜಿ ಎಂಕ್ ದೇವಸ್ಥಾನ ಪಾಯರುಂಡು. Next Sunday mini try ಮನ್ಪೋಡು ಪೋಡು. ಕೇರಳ ದೇವಸ್ಥಾನ ಮಾತೆಲ್ಲ ಹೋಗಿಲ್ಲ ಅವು ಏಪ last. And July last and Kottiyoor. So ಅಂಚ. ಅವು ಪಾರ್ವತಿನ ದೇವಸ್ಥಾನ ಗೀತ. ಅಂಚ ವ್ಲಾಗ್ ಹೆಂಗ್ ಮನ್ಪೋಣ ಏನು. ಎಂಡ್ ಮಲ್ಪೊಡು ನಿಜ ಅಕು ತೂದು ಅಗಲೆ ಕಟ್ಟು ಅನ್ಪುವೆರ್. ಅಂಚಾದ್ ಸೊ ಗೈಸ್, ಇತ್ತೆ ಇಂತ ವ್ಲಾಗ್ ಏನ್ ಮನ್ಪುದಿಲ್ಲ. ಇದೀಗ ನಾಲ್ನೇ ಸರ್ತಿ, ಐದನೇ ಸರ್ತಿ ಅದಾದ್ರ ಪನೊಂದುಲ್ಲೆ. ಸೊ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ, ಆತ್ನೇಟ tata, bye, see ya, take care. ಪೋಯ್ ಪೋಯ್. ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಮಲ್ಪಿ. ಪೋಯ್ ಪೋಯ್, ಎಣ್ಣೆ ಪೂಜಿಗೆ ಪೋಯ್.